ತೂವಲಿ ತಾರಮರ ಜನವೈದ್ಯ ಜಾತ್ರೆ ಜಾತ್ರೆ ಜಾತ್ರೆಯ ಅದೇ ಅಂಡವಟ್ಟೆ ಜನವೈದ್ಯ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಗೈಸ್. ಸೊ ನಮ್ಮ ಇನಿ ಮಂಗಳೂರು ಕಂಬಲ್ ಅಗಪಿದಾರ್ದ ಯಾನ್ ಅಶ್ವಿನ್ ಬೈಲ. ಸೊ ಗೋಲ್ಡ್ ಫಿಲ್ಮ್ ಸಿಟಿ ಕುಲ್ಲೂರ್ದಲ್ಲಿ ನಡ್ತೊಂದುಂಡು ಮಸ್ತ್ ಗ್ರ್ಯಾಂಡ್ ಮಸ್ತ್ ಗೌಜಿಡುಂಡು. ಸೊ ನಮ್ಮಲ್ಲ ಇತ್ತು ಅಲ್ಲಿ ಅಡೆ ಪೋಂದುಲ್ಲ ಅಲ್ಲಿ ಒಂಜಿ ಫುಲ್ ಲಾಗ್ ಮಲ್ಪುವ. ಸೊ ತುಳು ಯೂಟ್ಯೂಬರ್ ನಕ್ಲಿಗೆ ಯಾಪೆಲ್ಲ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಬಲೆ ಬೈ ಬೈಕ್ ಬ್ರೇಕ್ ಮಾಡಿಸಿ ಬೈ ಚಲೋ फाइनली रीच आया. साइड पार्ट ले भाई तारा मारा पार्किंग उंटदे पै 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 पार्किंग एत्ला जागे उंडु अदे फाइनली रीच आया. फाइनली रीच आया. पार्किंग एड्डे स्पेस उंडु राबन पार्क तारा मारा जागे तुले कोई ना कोई अंता वाली भले कोई कमला सुरात उनकी भले करे तो भले तूवली तारमर जनवैद्य जात्रे जात्रे ಜಾತ್ರೆಯ अरे ಅಂಡವಟ್ಟೆ ಜನವೈದ್ಯ ಟೈಮ್ ಐತಿ 9:40 ಪೋಯ್ ಅವಲೈ ಪೋಯ್ ನಮ್ಮ ಫ್ರೆಂಡ್ ಬರ್ಬೇಕಾತು ಒಂದು ಲಾತೆ ಅವರವಲೈ ಪೋಯಿ ರಾಮಕರಕ್ಕೆ ಕೈತೊಳ್ನಾಡು ಪುತ್ತೂರು ಬಚ್ಚಾರಿ ಕಿಶೋರ್ ಭಂಡಾರ ಲಕ್ಷ್ಮಣ ಇರುತ್ತೆ ರಾಮಕರಕ್ಕ तारा मारा जन Aish, how are you feeling? All good. Hi. Da Russia. Taara mara sabendu. What? How late ana? Second late time. ಲಕ್ಷ್ಮಣ ಕರೆತೆ ವಿಚಾರ ಅರಿವಿನ ಎಪಿಸೋಡ್ ರಟ್ಟನ ಬದ್ದರು ರಾಮಕರೆ ಎರಡನೇ ವರ್ಷದ ನಮ್ಮ ಮಂಗಳೂರದ ಕಮಲಡಿ ಕರಪ್ಪಲಾಗಿ ಬಗ್ಗೆ ಆಂಧ್ರ ಆಯ್ತು ಆ ಬರ್ತಾರ ನಮ್ಮ ಲೆಕ್ಕ ಬರದೆ ಆ ಬರದೆ ಬರ ಬರ್ತಾರೆ ಬಹುಮಾನ ಬಹುಮಾನ ಸಿಗ್ತದೆ ಇಪ್ಪತ್ತಕ್ಕೆ ಅಮೌಂಟ್ ಪಟ್ಟದಿರ್ತದೆ ಉಡುಪಿ ಕೊರಕರಪಾಡಿ ಕರ್ಣ ಪ್ರಭಾಕರ ಲಕ್ಷ್ಮಣ ಕರೆದು ಬಹುಮತಿಗಳು ರಾಮಕರೆ ಲಕ್ಷ್ಮಣ ಕರೆತ ಉಡುಪಿ ಕುಮಾರ್ ಕ್ಷೇತ್ರ ರಾಮಚಂದ್ರ ವಿಚಾರ ಕುದ್ರಾಡಿ ಕ್ಷೇತ್ರ ವಿಜ್ಞಾನದ ಇಟ್ಟರು ಲಕ್ಷ್ಮಣ ಕರೆ ರಾಮಕರೆ ಮುನ್ಯಾಲ ಉದಯಕುಮಾರ್ ಕ್ಷೇತ್ರ ಲಕ್ಷ್ಮಣ ಕರೆ ವಿಚಾರ ಕುದ್ರಾಡಿ ಹಲೋ ಅದೇ ಇನ್ನೇ ಒಂದು ಫುಲ್ ವೈಬ್ ಇತ್ತು ಮುಂತ ವೈಬ್ ಸೆಟ್ ಅವೇ ನಂಗೆ ಸಖತ್ ಲೈಕ್ ಅಂಡು
ಜವನೇರ್ ಪೂರ ಒಂಜಿ ಕಂಬಲ ಆವೊಂದುಂಡು ವಿಡಿಯೋ ಜವನೇರ್ ಪೂರ ಕಂಬಲ ತೂವೆರಿಂದ ಬೈದೆರ್ ಇಂಗ್ಲೀಷ್ ಸಖತ್ ಲೈಕ್ ಜವನೆ ಬೈದೆ ಎಂಜಾಯ್ ಮಾಡ್ತೆ ಅಶ್ವಿನ್ ಬಾಯ್ ಹೌ ವಾಸ್ ಯುವರ್ ಎಕ್ಸ್ಪೀರಿಯನ್ಸ್ ಸೂಪರ್ ಹೊಸ ಬೇರ್ಲ ಬೈದೆ ವಿಡಿಯೋನ ಮಸ್ತ್ ಟೈಮ್ ಐತೆ ಪದ್ರಾಡ ಗಂಟೆ ಭದ್ರಾಡ ಅಂಡ್ ನಿಕ್ಲೆಗ್ ಸಭೆ ತೂಲಿ ಜನ ಜಾತ್ರೆ ಸೊ ನಮ್ಮನ್ನ ಸೈನಿಂಗ್ ಆಫ್ ಮುಲ್ತು ಪಿದಾರ್ನ ಗಾಯ್ಸ್ ಬಾಯ್